ಸತಿ ಪುರುಷರೊಂದಾಗಿ ಸಮರದಿ ಕತಿಯೊಳೆಚ್ಚಡೆದನು ಕುಮಾರಕ ಕತಿಯೊಳೆಚ್ಚಡೆದರಣಿ ಗುರು ದಕ್ಷಿತಿ ಕುಮಾರಕನಿಂದ ತನ್ನಯ ಮನದಿ ಯೋಚಿಸುತ್ತಾ ಶತದಳಾತ್ಮಜನಿತ ವರದಲ್ಲಿ ಕ್ಷಿತಿಯೊಳಿನ್ನನು ಗೆಲ್ಲಲು ಮಾತಾಪಿತರುಗಳು ಹೊರತಲ್ಲ ನಿಶ್ಚಯವೆಂದೆನುತಾ ಸತಿ ಪುರುಷರೊಂದಾಗಿ ಸಮರದಿ ದಾನೆಯಾದ ಪೋಂಡು ಈ ದಂಪತಿಗಳು ಒಟ್ಟಾದ ಏನವಿತ್ತು ಚಕ್ರಾಯುಧದ ಪ್ರಯೋಗ ಮಲ್ತೇರು ಆ ಪೊರ್ತುಗೆ ಯಾನು ಬೂರಿ ಅಡ್ಡ ಬೂರಿ ಕಣ್ಣು ತೆಡ್ತದು ತೂವೊಂದಲ್ಲೇ ದಾದಿನ ತೂವೊಂದಲ್ಲೇ ಅಂದಂದು ದಂಪತಿಯಲ್ಲೂ ಒಟ್ಟಾದ ಉಂತದೇರು ಅಪಗಾಂಡ ಆನೆ ಬೆರ್ಮೇರ ಕೊಂಡ ಹೊರದಾಯ್ತ ಅಂದು ಮಗ ನರಕಾಸುರ ನಿನ್ನ ಪುಟ್ಟಗೂ ಕಾರಣವಾಯಿನ ನಿನ್ನ ಅಪ್ಪ ಅಮ್ಮೇನು ಬತ್ತಂಡ ನಿಕ್ಕು ಅದಗ ಮರಣ ಅಪಗಾಟ ಬೆರ್ಮೇರ್ನ ಪಾತ್ಯ ಇನಿದಾಲಿಗೆ ಸತ್ಯ ಅಂಡತ್ತ ಆವಡು ನನ್ನ ಕಡೆ ಸಾವನು ಸರಿಯತ್ತು ದೇವೆರಡನೆ ಪಾತಿರ್ಪಾವೆ ಓ ಲೋಕದ ಸತ್ಯನೇ ಅಂಜನೆ ಅಪ್ಪೆರೆ ಈತ ನೇಟ ಯಾನು ಭೂಮಿ ಅಪ್ಪೆನ ಮಗೆ ಭೂಮಾಸುರೆ ಅದು ಬಿಳಿ ಆಂಡ ದೇವರೇ ಲೋಕದ ಮಂದಿಲು ಎಂಕ ಗೌರವವನ್ನು ಸಂದಾಯಿಜೇರಿ ದೇವ ಕಾರಣ ಉಂಡು ಯಾನ ಮಲ್ತಿನ ದುಷ್ಕೃತ್ಯದವರ ದೇವ ಅಂಚಾದು ಸರ್ವ ಅಪರಾಧಲ್ಲ ಮನ್ನಿತದು ಮಾನಿಪೋಡು ದೇವ ಮಾನಿಪೋಡು ಮೆಚ್ಚಿದನು ನಿಲ್ಲಗದ ಭಕ್ತಿ ಭಾವಕ್ಕೆ ನಾನು ಹೆಚ್ಚು ಮಾತುಗಳಿಂದಲೇನು ಸಚ್ಚರಿತ ನೈಸೆ ಮನದಿಚ್ಚು ಏನುಂಟದನು ಸಚ್ಚರಿತ ಮನದಿಚ್ಚ ಏನುಂಟದನು ಇಚ್ಚರಿಸಲ ನೀವೇ ನಿಶ್ಚಯವೆನಲು ಮೆಚ್ಚಿಗೆನು ದೇವಾದಿ ದೇವ ಭರತ ಭೂಮಿದ ಪುಣ್ಯ ಮಣ್ಣಡು ಪುಟೊಂಡ ಅಂದ ದೇವ ಜನಮಾನ್ಯಗೆ ಭಂಗ ಕೊರೊಂದು ಬತ್ತ ಸತ್ಯ ಮಂದಿಲು ಮಾತ ಅರೇಲಿಯರು ಬರೇಲಿಯರು ಸತ್ಯ ನಿನ್ನ ಕಟ್ಟ ತಾಳ್ಯರ ಒಂದು ಸೈಸೊಂಡ್ಯರು ಅಂದ ದೇವ ಮುಟ್ಟ ಸೈಸೋಲಿ ಭೂಮಿ ಮುಟ್ಟ ಸೈಸೋಲಿ ತಗ್ಗೋಲಿ ಬಗ್ಗೋಲಿ ಅಂದ ತಾರಿ ಕಂಡಗು ಮೂಜಿಬುಳೆ ಎಂದು ಗಾದೆ ಉಂಟು ಆ ಪೊರ್ತುಡು ನಿನ್ನ ಸೈಸೊನ್ನೆಡ್ದವರೇ ನಿನಕ್ಕೆ ಎಂಕಲ ದರ್ಶನ ಅಂಡು ಅಪ್ಪಯ್ಯರು ಅಮ್ಮೆಯರು ಎಂದು ಗೊತ್ತದಂತೆ ತಿಕ್ಕಿನ ಪಂಜೋಲಡಪುರ ಅಪ್ಪೆನ ನಾಡು ಒಂದು ಬತ್ತ ಯಾನು ನಿನ್ನ ಅಪ್ಪೆಂದು ಏರ್ಲ ಪಂಡಿಜರು ಎಂಕುಲು ಎದುರುಂತದ ನಿನ್ನ ಅಮ್ಮೆಯಾನು ನಿನ್ನ ಅಪ್ಪೆ ಮೋಲು ಆನೆ ಹಿರಣ್ಯಾಕ್ಷನ ಕೆರ್ಪುನ ಪೊರ್ತುಗು ಆ ಕುರಪಂಜಿಯಾದಿಯಾನು ತೋಜಿ ಬತ್ತದು ಆಯನ ಸಂಹಾರ ಮಲ್ತದು ಬಾಮೆನ್ನು ಸೇರೊಂಡೆ ಅಪಗ ಈ ಪುಟ್ಟೊಂಡ ಕೆಟ್ಟ ಗಲ್ಗೆ ಬಾಲೆಗೆ ಗರ್ಭ ಸಂಸ್ಕಾರ ಕೊಡೊನ್ಪಿನ ಐಕೆ ವಾಪೊರ್ತುಡು ಎಂಚ ಬೋಡ ಅಂಚ ಇಪ್ಪುಡು ಅಪಗ ಕಾಲ ಸರಿ ಜನ ಇವರು ದುಷ್ಟಿಯಾದ ಬಳೆ ಒಂದು ಬತ್ತ ಭೂಮಿದ ಮಗೆ ಅಂಡಲ ನೀನಡ ಆ ಭೂಮಿದ ಗುಣ ಒರಿಜಿ ಈ ನೆಲದ ಮಣ್ಣದ ಪರಿಮಳ ನೀನಡ ಬತ್ತಜಿ ಆ ವಾಸನೆ ಲಕ್ಕಂಡು ಅಂಚಾದ ನಿಕ್ಕಿತ ಅದಪ್ಪತ್ತನ ಆತಂದು ಈ ಸೈಪುನಂಚಿನ ಕಾಲ ಬೈದಲು ಬಲೆ ಕಡೆ ಕಾಂಡ ಈ ಏರೊಂದು ಅರ್ಥ ಮಲ್ತೊಂಡ ಎಲ್ಲದಾನಿಗೆ ಸರಿಯಾದ ಬದುಕು ಅಂತ ಬಾತರೆಂಕಲಿ ಕೊರಿಯಂದ ನಿನ್ನ ಕೆರ್ಪು ಜೀವ ಒರಿಪಾವೆ ಅತ್ತಂದಾಂಡ ಈ ಜೀವನ ಯಾವ ಎಂಕು ಬೊರ್ಚಿಯಾನ ಸೈಪ ಎನ್ಪಿನ ಅಭಿಪ್ರಾಯ ಇತ್ತಂದ ಸೈಪುನ ಕಾಲಗು ನ್ಯಾಯ ಎರಡು ತನಕ ನ್ಯಾಯಾಧೀಶರಿಗೆ ಏನ್ ಬೇರು ನಿನ್ನ ಕಡೆಯತ ಆಸೆ ಎಂಚಿನ ಅಂಚಿನ ದಾನಂಡ ಆಸೆ ಇತ್ತಂದ ಅವೇನ್ ಯಾನು ನ್ಯಾಯಾಧೀಶನ ಜಾಗಡು ಉಂಟು ಸಲ್ಲಿಸಾವೆ ಕೇನೋನಪ್ಪ ಆಶ್ವಿಜ ಬಹುಳ ತ್ರಯೋದಶಿ ಜನಿಸಿಯೊಳಗೆ ಆಶ್ವಿಜ ಬಹುಳ ತ್ರಯೋದಶಿ ಜನಿಸಿಯೊಳಗೆ ಈ ಸುಮುಹೂರ್ತದಲ್ಲಿ ನಿನ್ನ ಈಕ್ಷಿಸಿದ ಕಾರಣದೊಳು ಇದಕ್ಕೆಲ್ಲ ಪೆಸರಿಟ್ಟು ಶಾಶ್ವತದಿ ಧರೆಯ ಮಾನವರು ಬಾಲರು ವೃದ್ಧರು ಸಹಿತ ಧರೆಯ ಮಾನವರು ಬಾಲರು ವೃದ್ಧರು ಸಹಿತ
ತೈಲಾಭ್ಯಂಜನದಿ ಮೇಲಾದ ವೃತವನಾಚರಿಸಿ ಸಾಲೋಕ್ಯ ಪದವಿಯನು ಪಾಲಿಪುದು ಶ್ರೀವರನ ದಯದಿ ಆಶ್ವಿಜ ಬಹುಳ ತ್ರಯೋದಶಿಯ ನಿಶಿಯೊಳಗಿ ಈ ಸುಮುಹೂರ್ತದಲ್ಲಿ ನಿನ್ನ ಈಕ್ಷಿಸಿದ ಕಾರಣದೊಳ್ ಇದಕ್ಕಿನ್ನ ಪೆಸರಿಟ್ಟು ಶಾಶ್ವತತಿ ಧರೆಯ ಮಾನವರು ಬಾಲರು ವೃದ್ಧರು ಸಹಿತ ತೈಲಾಭ್ಯಂಜನದಿ ಮೇಲಾದ ವೃತವನಾಚರಿಸಿ ಸಾಲೋಕ್ಯ ಪದವಿಯನ್ನು ಪಾಲಿಪುದು ಶ್ರೀವರನ ದಯದಿ ಲೋಕದ ಸತ್ಯನೇ ಇರೆ ಸಾಕ್ಷಾತ್ ದರ್ಶನ ಭಾಗ್ಯ ಎನ್ನ ಪಾಲಕ ಒದಗು ಬತ್ತಂದು ಅಂಡ ಇರೇನು ತೂಯಿ ಬಕ್ಕ ಎಂಕ ಓವೇ ರೀತಿದ ಆಸೆ ಆಕಾಂಕ್ಷಲು ಇಜ್ಜಿದೇವ ಬದುಕೆನಿಪಿನ ಬಯಲಾಟೋಡು ನರಮಾನೆ ಕೋಡೆ ಪುಟ್ಟುವೆ ಇನಿ ಬದುಕುವೆ ಸೈಪೆ ಓವೇ ರೀತಿದ ಆಸೆ ಆಕಾಂಕ್ಷೆ ಇಜ್ಜಿ ಅಂಡಲ ಎಲ್ಲಿಯ ಒಂಜಿ ಬಯಕೆ ಉಂಟು ದೇವ ಎಂಚನವು ದೇ ಏನಿತ್ತ ಈ ದಿನ ಆಶ್ವಯುಜ ಬಹುಳ ತ್ರಯೋದಶಿ ಕರಿದು ಚತುರ್ದಶಿ ಪ್ರವೇಶ ಮಲ್ಪನ ಸಂಧಿ ಕಾಲ ದೇವ ಈ ಪಕ್ಷೋಡು 13 ದಿನ ಕರಿಂಡು ಎಲ್ಲೆ 14ನೇ ಚತುರ್ದಶಿ ದಿನ 13 ಕರೆದು 14 ಬರ್ಪನ ಸಂಧಿ ದೇವ ಸಂಧಿ ಕಾಲ ಈ ನರಕಾಸುರನ ಬದುಕದ ಸಂಧ್ಯಾ ಕಾಲಲ ಅಂದು ದೇವ ಸರಿ ಅಂದು ಏನಿತ್ತ ಈ ಚತುರ್ದಶಿ ಎಲ್ಲದಾನಿಗ ನರಕ ಚತುರ್ದಶಿ ಪನ್ಪಿ ಪುದರನು ಪತ್ತೊಂದು ಬೆಳಗಡು ದೇವ ಅವು ಒತ್ತಂದೆ ಏನಿತ್ತ ಈ ಸುಮುಹೂರ್ತ ದಿನಟು ಅಬಾಲ ವೃದ್ಧರು ಮಾತೆಲ್ಲ ತೈಲಾಭ್ಯಂಜನ ಮಲ್ತದು ಹೊಸ ಕುಂಟುನು ಧಾರಣೆ ಮಲ್ತೊಂದು ಇರೆ ಭಕ್ತಿಡು ಪೂಜೆನ ಮಲ್ತೊಂದು ಉಪ್ಪಡು ದೇವರೇ ಅವಡು ನಿನ್ನ ಅಭಿಪ್ರಾಯ ಅಂದು ದೇವ ಎಂಕೆತ್ತೆ ಮೋಕ್ಷನ ಕರುಣಾಸಿಲ ಮೋಕ್ಷ ಸಾನ್ ಆವಡು ದೇವ ಕರುಣಿಸುತ್ತ ಸಾಯುಜ್ಯ ಪದವಿಯರು ಸೆರೆಯೊಳಗಿಹ ಮಾನಿನಿಗೆರನು ಪತಿಕರಿಸುತ್ತಲವನು ಸೆರೆಯೊಳಗಿಗ ಮಾನಿನಿಯರನು ಪತಿಕರಿಸುತ್ತಲವನು ಅದಿತಿ ಕುಂಡಲವ ವರುಣನ ಮಣಿಶೈಲ ಸಹಿತ ಪಾಮೆಯ ಕೂಡಿ ದ್ವಾರಕಿಗೆ ಪೊರಡಲು ಕರುಣಿಸುತ್ತ ಸಾಯುಜ್ಯ ಪದವಿಯನು ಸತ್ಯಭಾಮಾದೇವಿ ಕರುಣಿಸುತ್ತ ಸಾಯುಜ್ಯ ಪದವಿಯರು ಸೆರೆಯೊಳಗಿಹ ಮಾನಿನಿಗೆರನು ಪತಿಕರಿಸುತ್ತಲವನು ಸೆರೆಯೊಳಗಿಗ ಮಾನಿನಿಯರನು ಪತಿಕರಿಸುತ್ತಲವನು ಅದಿತಿ ಕುಂಡಲವ ವರುಣನ ಮಣಿಶೈಲ ಸಹಿತ ಪಾಮೆಯ ಕೂಡಿ ದ್ವಾರಕಿಗೆ ಪೊರಡಲು ಕರುಣಿಸುತ್ತ ಸಾಯುಜ್ಯ ಪದವಿಯನು ಸತ್ಯಭಾಮಾದೇವಿ ದೇವರೇ ಶಿವಶರಣೆ ಆಯಿನಂಚಿನ ಭೌಮಾಸುರೆ ಭೂಮಿ ಪುತ್ರೆ ಆದಿತ್ತುಂಡಲ ನಾಗೇಂದ್ರನ ಪಾಸುಡ ಜಪ್ಪನಂಚಿನ ಎನ ಚಕ್ರದ ಆಘಾತವು ತಿಕ್ಕದು ತನ್ನ ಪ್ರಾಣನೇ ಕಲೆ ಉಂಡೆ ಸತ್ಯ ಆಯನ ಯಾನ ಹೊರ ಆಯನ ತರೆನ ಕೈಟಿಗೆ ತಂದು ಮೂಂಕುಡು ಐತ ಕಮ್ಮನಗೆ ತಂದು ಬಾನಗು ದಕ್ಕದ ಬುಡಿಯ ತೂಲ ಹೋದು ಹೋದು ವಿಷ್ಣುಲೋಕನು ಸೇರುಂಡು
ಆಯಗ ಸಾಯುಜ್ಯ ತಿಕ್ಕಂಡು ಖಂಡಿತ ಶ್ರೀಹರಿನ ಸಾಮೀಪ್ಯ ಸಾಯುಜ್ಯ ಸಾಲೋಕ್ಯ ಸಾರೂಪ್ಯ ಶ್ರೀಹರಿ ಲೆಕ್ಕನೇ ಇಪ್ಪುನ ಆಯನನೇ ರೂಪ ಆಯನನೇ ಲೋಕ ಆಯನೊಟ್ಟಿಗೆ ಉಪ್ಪುನಂಚಿನ ಭಾಗ್ಯ ಮಾತಾರಲ ತಿಕ್ಕಡು ಒಂದು ಕೇನುಂಡೆ ಆಯ್ ಒಂಜಿ ಪಾತರನ್ನ ಪಂಡೆ ನರಕ ಚತುರ್ದಶಿ ಈ 13ನೇ ದಿನ ಅಶ್ವೀಜ ತಿಂಗಳು ಓಲು ಬರ್ಕೊಂಡು ಅವಳು ಎನ್ನ ಪುದರು ಸ್ಥಾಯಿಯಾದ ಒರಿಯಾಡು ರವಿ ಶಶಿ ಇತ್ತನೇಟ ಎನ್ನ ಪುದರು ಬಾನುಡು ರವಂದುಪ್ಪಡು ಒಂದು ಕೇನುಂಡೆ ಖಂಡಿತ ಐಕ ಅವಕಾಶನ ಮಲ್ತದು ಕೊರಿಯ ನರಕ ಚತುರ್ದಶಿ ಕರಿಬಕ್ಕ ಬರ್ಪಿನಿ ಅಮಾವಾಸ್ಯೆ ಕಪ್ಪು ದಿನ ಆ ಅಮಾವಾಸ್ಯೆ ದಾನಿ ವಾ ರೀತಿಡು ದುಂಬೆನಾನಿ ಮೀದು ಪೊರ್ಲಾದು ಎಣ್ಣೆದ ಆ ಅಭ್ಯಂಗ ಮಲ್ತೊಂದು ಏರನಾಯೇ ತಾನು ದುಂಬುದ ಕತ್ತಲೆನ್ನು ಮದತದು ಬರ್ಪಿನ ಬುಲ್ಪುಗು ಮೋನೆ ತೋಜಾವೇನಾ ಆನೆ ದೀಪೋಲಿ ಪರ್ಬ ಆ ದೀಪೋಲಿ ಪರ್ಬ ದಾನಿ ಇಲ್ಲದ ಜೋಕುಲೆಡ್ದು ಬತ್ತನ ತರೇತ ಬಂಡ ಅಜ್ಜೇರು ಮುಟ್ಟಲ್ಲ ಮಾತೆರ್ಲ ಹೊಸ ದುತ್ತೈತ ಪಾಡ್ದು ದೀಪೋಲು ಪರ್ಬನು ಆಚರಣೆ ಮಲ್ಪಡು ದೀಪ ಈ ತುಡರ ಪರ್ಬ ಅನ್ಪಿನಂದು ಇಲ್ಲಡ ದೀಪೋಲಿಯಾದ ದೀಪ ಬುಲ್ಪು ಆ ಮೆನುಕುನ ಪೊರ್ತುಡು ಲೋಕುಗೆ ಬುಲ್ಪಾಪುಂಡು ನರಕ ಬಂಡ ಕತ್ತಲೆ ಪೋದು ಬುಲ್ಪು ಬರ್ಪುಂಡು ತುಡರ ಪರ್ಬಗು ಭಜನೆ ದೈಸುರ ಮಾತೆರ್ಲ ಕೃಷ್ಣಸ್ವಾಮಿನ ಭಜನೆ ಪನೊಂದು ತುಡರು ಪತ್ತಾದು ಮನಸ್ಸನ್ನು ಬುಲ್ಪನ್ನ ದಿನ ಬರ್ಪಿನ ಬಲಿಪಾಡ್ಯ ಬಲಿ ಚಕ್ರವರ್ತಿಗೆ ವ್ಯವಸ್ಥೆ ಮಲ್ತು ಕೊರ್ತ ಭೂಮಿಗೆ ಬಲ ಬಲಿಪಾಡ್ಯ ದಾನಿ ಬತ್ತದು ನೀನನ್ನು ಕಂಡದ ಕರೆಟು ಕೂಕರ ಪಾಡದಲ್ಲಿ ಎಪ್ಪನಾಗ ಬಲೀಂದ್ರ ಕೂನ್ಪಿ ಬರ್ತಗ ಬಲ ನಿನ್ನ ಸಾಮ್ರಾಜ್ಯನ ತೂದು ಪೋಲ ಅಂದ ನಮ್ಮ ಆನಿಯೇ ಪಂತೆಯ ಬಲೀಂದ್ರನ ಆ ದಿನ ಬಲಿಪಾಡ್ಯ ಅಂಚಾದು ಗೋಪೂಜೆ ಧನಲಕ್ಷ್ಮಿ ಪೂಜೆ ಮಾತ ಮಲ್ಪನಂಚಿನ ಆ ದಿನ ನಮ ಕರ್ಪಿಲ್ ದಂಚಿತು ನಗ 14,000 ಪೊರ್ಲ ಕಂಟಿನ ಪುಂಜೋಕಲು ಪಾರೊಂದು ಬರ್ತದೆ ದೇವರ ಎಂಕಲ ಗೇರು ಗತಿ ಇಂದು ಕೇಂದ್ರ ಅತ್ತೆ ಯಾನಡ್ತು ಇನ್ನೇನು ಪೊಣ್ಣೊಳಗೆ ಸಮಸ್ಯೆಗೆ ಪರಿಹಾರ ಕೊರಡ ಈ ಪುಣ್ಯ ಅವಡತೆ ಪೊಣ್ಣನ ಸಮಸ್ಯೆ ಮಾತ್ರ ಅರ್ಥ ಪೊಣ್ಣನ ಮನಸ್ಸು ಪೊಣ್ಣಗೆ ಅರ್ಥ ಎಂಚ ಮೆಕ್ಲೆ ದಾನ ಅಕಲ ಊರು ಕಡಪುಡ್ನ ಸ್ವಾಮಿ ಈತಿನೇಟ ಆಯನ ಸ್ವಾಧೀನ ನಡಿತೀನಂಚಿನ ಪೊಣ್ಣುಲೆಗ್ ನನ್ನ ದುಂಬಗ ಜೀವನ ಪಂಪಿನ ಉಂಡೆ ಖಂಡಿತ ಇಜ್ಜಿ ಐಕ ದಾದಳ್ಳಿ ಈರೇ ಸಾಧಿನ ತೋಪೋಡು ಅಕಲ ಮಾತ ಪಂಪರೆಗ್ಲ ಅನಾಥ್ಯರು ಎಂಕಲಗೆ ಗತಿ ಇಜ್ಜಿ ಈತಿನೇಟ ಆಯನ ಪ್ರಾಚೀನ ನನ್ನ ಪಸತ್ತ ನವೀನ ಬದುಕು ಬೋಡು ಒಂದು ಕೇಂಡೇರು ಅಕ್ಲಗೆ ವ್ಯವಸ್ಥೆ ಮಲ್ಪೆರಗ ಬೋಡಾದು ನಿನ್ನ ಅನುಗೆ ತಂದು 14,000 ಪಂಜೋಕ್ಲೆನ್ನ ಎನ್ನ ಬುಡದಿಯಾದ ಸ್ವೀಕಾರ ಮಲ್ತೆ ಅನಾಥೆರೆಗೆ ಸನಾಥೆ ಅದು ಉಂತುದು ಅಕಲ ಬದುಕಿಗೆ ಬುಲ್ಪು ಗುರ್ಪುರಂಚಿನ ಬೇಲೆನ್ನು ಮಲ್ತ ಅಪ್ಪ ಕಂಡ ಕೃಷ್ಣದೇವರ ಬುಡದಿಯೇತು ಪಿರವಡು ಭಾಗತೆರಡ ಕೆಂಡ ಪನ್ಪೇರೆ 14,000 ಹೆಣ್ಮ ಹಿಡಿದು ಬೊಕ್ಕಂದು ಎದುರಡು ಕೆಂಡ ಪನ್ಪೇರೆ 14,000 ನೂತ್ತ ಹೆಣ್ಮ ಅಂದು ಅವು ಲೆಕ್ಕ ಏರಗಲ ತಿಕ್ಕುಜಿ ತಿಕ್ಕದಜ್ಜಿ ತಿಕ್ಕೆರಗಲ ಕೃಷ್ಣಗೆ ಗೊತ್ತುಪ್ಪ ನಾವು ಐಕ್ಯಾಯ ಕೃಷ್ಣ ಅಂಚಾದಾಯ ಭಗವಂತೆ ಅಂಚಾದ ಜಿ ದೇವರನ ಬದುಕನು ಒಕ್ಕು ತುಯರ ಬಲ್ಲಿಗೆ ದೇವರ ಕೊರ್ನ ಆದರ್ಶನ ಪಾಲಿಸಾವಡದು ಬೋಳು ಐಕೋಸ್ಕರ ಈ ಭೂಮಿ ಪುತ್ರನ ದೀಪೋಲಿ ಪರ್ಬದ ಕಥೆನು ಏರು ಕೇಂಡ್ಯರ ಏನು ಕೇರ್ಪಯರ ಏರು ತುಯ್ಯರ ಏರು ತೂರ್ಪಾಯರ ಅಕ್ಲೆಗೆ ಮಾತ ನಮ್ಮ ಟಿವಿ ಅಂಡ ನಮ್ಮ ಕ್ರಮಟ್ಟು ಸೊಲ್ಮೆ ಸಂದಾಗ ಈ ಕತೆ ಮಾತ್ರಲ್ಲ ಎಡ್ಡಾವಡು ತುಡರ ಪರ್ಬಗು ಭಜನೆ ದೈಸಿರ ಲೋಕದ ಜನಕುಲ ಐಸರ್ನ ಪೆರ್ಚಾವಡೊಂದು ಕೆನೊಂದು ಕತೆಗೆ ಮಂಗಲ ಬಂದ್ರೆ ಸಜ್ಜನ ಬಂದ ಶ್ರೀ ಸರಸಿಜ ನೇತ್ರಿಯರು ತೋಷದಿ ನಡೆದರು ತವರು ಭೂಸುರರೊಲಿದು ಮಂತ್ರಾಕ್ಷತೆಯಿಂದಲಿ ಸೇವೆಯಗೊಂಡರು ಅತಿ ಮುದಲಿಂದ ದಾಸರ ಕೀರ್ತಿಯ ಪಡೆಯಿರನುತ ಸರ್ವೇಶಗಾರತಿ ಬೆಳಗಿದರು ಶೋಭಾನಿ ಮಣ್ಣದ ಮಗೆ ಭೌಮಾಸುರೆ ಬನ್ನಂಚಿತ್ತಿನ ಯಕ್ಷಗಾನ ಪ್ರಸಂಗನು ಬಾರಿ ಪುರ್ಲುಡು ಮಣಿದು ಕೊರ್ನೆಂಚಿತ್ತಿನ ಈ ಯಕ್ಷಕೂಟದ ಕಲೆಗೆ ಸರಯು ಯಕ್ಷ ಬಳಗದ ಕಲೆಗೆ ನಿಕಲ ಮಾತೆರ ಪರವಾದ ಉಡಲಗಂತದ ಸೊಲ್ಮೇಲೇನು ಪಡಂದಿಲ್ಲ ಪೆರ್ಮೆದ ಸಂಗತಿ ಪಂಡ ನಮ್ಮ ನೆಲತ್ತ ಈ ಯಕ್ಷಗಾನನು ಅವೆತೋ ಸಾರ ಜೋಕಲೆ ಕಲ್ಪವನಂಚಿತ್ತಿನ ಯಕ್ಷ ಗುರುಕುಲು ರವಿ ಅಲೆವೂರಾಯ ವರ್ಕಾಡಿ ಆರ್ನ ಸಾರಥ್ಯೋಡು ಈ ಯಕ್ಷಗಾನ ನಡ್ತೀನಿ ಅವು ಕುಡಂಜಿ ಪೆರ್ಮೆದ ಸಂಗತಿ ಬಸವ ಪ್ರಶಸ್ತಿ ಬಂಚಿತ್ತಿನ ರಾಷ್ಟ್ರೀಯ ಪ್ರಶಸ್ತಿ ಗೆದ್ದಿನ ಯಕ್ಷಗುರು ರವಿ ಅಲೆವೂರಾಯ ವರ್ಕಾಡಿ ಮೇರೆಗೆ ಮಾತ ಕಲಾಭಿಮಾನಿಗಳ ಪರವಾದ ನಮ್ಮ ಟಿವಿದ ಇಡೀ ಬಳಗದ ಪರವಾದ ಎಲ್ಲೇ ಒಂಜಿ ಮಾನಾದಿಗೆ ಆ ಮಾನಾದಿಗೆ ಮಲ್ಪಡು ಬಂದು ನಮ್ಮ ಕುಡರಿ ಪೆರ್ಮೆದ ತುಳುವೆ ಸಂಗೀತ ಕ್ಷೇತ್ರದ ದಿಗ್ಗಜ ಕಲಾವಿದೆ ಸಂಗೀತ ನಿರ್ದೇಶಕರ ನಂಚಿತ್ತಿನ ಗುರುಕಿರಣ್ರು ನಮ್ಮರೆ ನಂಚಿತ್ತಿನ ಗುರುಕಿರಣ್ರು ವೇದಿಕೆ ಬರಡು ರವಿ ಅಲೆವೂರಾಯ ಮೇರೆಗೆ ಶಾಲು ಪಾಡ್ದು ಪುರ್ಪದ ಗೊಂಚಿಲು ಕೊಡ್ದು ಎದ್ದುಕೊಂಡು ಈ ಪೊರ್ತುಡು ನಮ್ಮ ಈ ಬಲೆ ಚಾತುರ್ಪು ತೋಜಾಲೆ ಚಿತ್ತಿನ ಈ ಪಂಥದ ತೀರ್ಪುಗಾರರಾದ ಪುನಂಚಿತ್ತಿನ ಜಗನ್ ಪವಾರ್ ಅಂಚನೆ ಸೂರಜ್ ಸನಿಲ್ ಮೊಕುಲ್ಲ ವೇದಿಕೆ ಬರಡು ಗುರುವಣ್ಣೆ ವೇದಿಕೆ ಬರಡು.
ಸೂರ್ಯ ಪಂಡಲ ತಪ್ಪ ಅಂದ ಅವೇತೋ ಯಕ್ಷ ಕಲಾವಿದರನ್ನು ಬೊಲ್ಪು ಕಂದಿನಂಚಿತ್ತಿನ ಒಂಜಿ ಮಲ್ಲ ಸಾಧಕೆ ಈ ಯಕ್ಷ ಸಾಧಕನ ಕಲಾ ಬದುಕು ನನ್ನಲಾತ್ ಎತ್ತರ ಮಿತ್ತರಗು ಮುಟ್ಟಡು ಕಲಾ ಅಪ್ಪೆ ಅನುಗ್ರಹ ಮಲ್ಪಡು ಈ ನೆಲತ ಸತ್ಯಲು ಕಾತನಡು ಸೋಲ್ಮೇಲೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್